ಎಲ್ಲಿಗೆ ಮಾತಿರಲ್ಲ ಎಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ನಾನು ಕೆಲಸ ಬಿಡೋದಿಲ್ಲ ಅಲ್ಲಿ ಫೋನಲ್ಲೇ ಎಂದ ಮಗೆ ಚೂರು ಜಾರು ಹತ್ತಲ್ಲ ಜಾರು ಸಂಚಿಗೆ ಹೋಗೋದಿಗೆ ಕನಕ್ಕೆ ಬೂಡೋದಿಗೆ ಅದು ಈತ ಚೂರು ಸಾದಿ ಪಾರಲ್ಲ ಹಾಕೊಂಡ ದೇವರೇ. ನೆಟಂದಲ್ಲ ಕ್ಲೀನ್ ಉಂಡು ಅದು ಪ್ರಗಾಲ ಉಂಡು. ಎಂಚಿನ ಒಂಜಿ ಬರ್ಸ ಇನಿ ಕಾಂಡ ಸ್ಟಾರ್ಟ್ ಆತುಂಡು. ನಾನೆಲ್ಲ ಬಿಡ್ತೇನೆ ನೆಜ್ಜಿ ಅಂಡ ಸುದಿಟ್ಟಾತ ನೀರಿತ್ತಿಜಿ ಮಾತ್ರ ಇಲ್ಲಾಗ ಹೋದಂಜಿ ಬೆಚ್ಚ ಬೆಚ್ಚ ಚಾ ಬರಡು. ರಬ್ಬರ್ ತೋಟ ಕತ್ತಲೆ ದೂಜು ಕತ್ತಲೆ ದೂಜು ಕತ್ತಲ ಇಲ್ಲ ಕತ್ತಲೆ ದೂಜು ಬರ್ಸದಪ್ಪಗ ಬರ್ಸ ದೊಂಬುದಪ್ಪಗ ದೊಂಬು ಸೆಕೆ ಬರ್ಸದಪ್ಪಗ ಬರ್ಸ ಜೋರುಂಡು ಕತ್ತಲೆ ದೋಜು ಗಂಟೆ ಆಜಾಂಡು ಕತ್ತಲೆ ಕೊಂಡ ಕತ್ತಲೆ ದೋಜು ಎಲ್ಲ ಮೋನತ್ತು ನಾವು ಗೊತ್ತಾವು ಕಪ್ ಕಪ್ ಮಬ್ಬು ಆತಂದು. ಎಗ್ ಫ್ರೂಟು ಎಂಕ್ ಮಸ್ತ್ ಇಷ್ಟ. ಎಗ್ ಫ್ರೂಟ್ ಬಂಡ ಎಲ್ಲೊಂಜಿ ಅಕ್ಕ ಕೊನತ್ತು ಕೊರ್ನಿ ಎಂಕ್ ಮತ್ತು ಜ್ಯೂಸ್ ಪೂರ ಮಲ್ಪರ್ಲ ಹಾಪುಂಡು ಟೇಸ್ಟಿ ಹಾಪುಂಡು ಪೇರು ಕೊಂತ ಪಾರ್ದು ಸೋಕುಂಡು ಎಂಕ್ ಮಸ್ತ್ ಇಷ್ಟ. ಅಮ್ಮ ಒಂಜಿ ಬಪ್ಪಂಗಾಯಿ ಕೊನತ್ತೇರು ಪಪ್ಪಾಯ ಇತ್ತೆ ಮಾತ್ರ ಸೀಪೆಯ ತಿಪ್ಪುಜಿ ಬರ್ಸ ಬತ್ತದು. ನನ್ನ ಮಗೆ ಪರಂದು ತಿನ್ನೊಂದಿತ್ತೆ ವೀಡಿಯೋ ಮಾಡ್ತಾನೆ ಪಾಡ್ಲೆಂದು. ರಂಬುಟಾನ್ ಮಸ್ತ್ ಇಷ್ಟ ಎಂಕ್. ನೀರು ಕಪ್ಪು ಕಪ್ಪು ತೋಜನು ಇಷ್ಟು ತೋಜನ ಮೂಲೊಂಜಿ ಗುಜ್ಜೆ ಮಂಗೇರ್ಲು ಉಪ್ಪಡ ಹಚ್ಚಿರು ಗಜತ್ತದನವರು ತುಲಿ ತೋಜುಂಡ ಮೂಂತುಲಿ ತಿರ್ತು ಪೂರ ಜತ್ತದು ಉಪ್ಪುಡು ಪಾರ್ದು ಆತುಂಡು. ಈ ನಮ್ದು ಒಂಜಿ ಪರಿಸ್ಥಿತಿ ಮಂಗೇರ್ಲೇನ ಅವಸ್ಥೆಡು ಒಂಜಿ ನರಮನೆಯಾಗ ತಿನಾರ ಒಂಜಿ ಸೊತ್ತು ತಿಕ್ಕುಜಿ ಇಂಚಂದ ಬೋಡ ಓಲುತುಂಡಲ್ಲ ಮಂಗಗಳ ಕಾಟ. ಈ ಮರಟೊಂಜಿ 25 ಅನ್ನ ಇತ್ತುಂಡು ಪೂರ ತಿಂತುಂಡು ಒಂಜಿಲ ನರಮನೆಯಾಗ ತಿನಾರ ತಿಕ್ಕಿದು ಶೀಟ್. ಶುಭೋದಯ, ಎಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಲೇಟಾಗಿ ಇದಾಗಲ್ಲ ಈ ಸೀರೆ ತುತ್ತೊಂದು ಪೋಪುನ ಬೇಲೆ ನತ್ತು ನನ್ನ ಮಗಕ್ಕೆ ನೆರಿಯೆ ಇದಾಡ್ ನಾನು ಜಿಲೆ ಎಟ್ಟು ಮಲ್ಪನ ಹಿಡಿ ಏ ಪಲಾಂಚ ಯಾನಿತ್ತೆಂಡ ಮಾತ್ರ ನನ್ನ ಪಪ್ಪನೊಟ್ಟಿಗೆ ಅಜ್ಜನೊಟ್ಟಿಗೆ ಹೋಗ್ಮಂಡ ಬೇಗ ಬಿದ್ದಾಡ್ವಿ ಈಗ ನೆರಿಯೆ ಈಗ ಏನನ್ನು ಬಿದ್ದು ಸೀದ ಕೊಯ್ದೆ ಇಜ್ಜನಿ ಹೋದಾಂಡ್ರೆ ದುಂಡು ಅವಳು ಹೋಗಿಲ್ಲ. ಈಗಂತ ಬರ್ಸ ಕಡಿಮೆ ಉಂಟು ಕಂಡೆ ಐಕ್ಯ ಸೀರೆ ತುತ್ತಿನ ಇಚ್ಚಿಂದ
ಚೂರಿ ಪಾಡಂತ ತೋಪ ಸೀದಾ പോകുന്നില്ലേ കോപ്പാട് പോകുന്നില്ലേ അപ്പോ തൂപ്പുച്ചി കോപ്പാത്തുണ്ട് അപ്പോ ഇതാണ് സീത പോയിന ഈ കോപ്പാനാ ಕೋಪನಾ ಏನ ನಿರ್ಣಯನು ఏండారు ఇత్తద జోకులేగా నెర్రలాగొత్తిచి పన్నర్లాగొత్తిచి పండల బుద్ధికి వల్ల నిర్ణయనే ಬೇಗ ಚೂರ್ಪಿದ ಡ್ರಾಪ್ ಜಾನ್ ಪಂಡೆ ಐಕ್ ಪಂಡ್ ನಿರ್ನಿದ ತುಲೆ ಮೋನ ತುಲೆ ಐಸಿರ ಲಕ್ಕ ಲಕ್ಕ ನಂಗೆ ಶೀತ ಆತನೆ ಶೀತ ಅಂದ ಮಂಡೆ ಒಂಥರ ಹಾಕೊಂಡು ಕೂಡನೆ ತರಬೇನೆ ಉಂಟು ಇನ್ನು ಶೀತ ಆತನೆ ಹೂವು ಅಂಡಲ್ಲ ಶೀತ ಹಾಕುನಂತ ಒಂಜಿ ಏನನೇ ಶುರು ಹೂವು ಅಂಡಲ್ಲ ಉಂದತ್ತಪ್ಪ ಬಂಜಿವೇನೆ ನಾನು ಹೂವು ಅಂಡಲ್ಲ ತಡೆಯುತ್ತಾನಲ್ಲಿ ಬಂಜಿವೇನೆ ತಡೆಯಾರ ಜಿಂದ ತರಬೇನೆ ಅಣ್ಣ ಹೂವು ಅಂಡಲ್ಲ ಅವು ತರಬೇನೆ ಅತ್ತು ತಡೆಯಾರ ಜಿಂದ ಅಪ್ಪ ತಿಳಿವೆ ಅಂಚ ನರಮಾನಿಲೆಗ್ ಹೂವು ಬತ್ತನೆಲ್ಲ ತಡಾರ ಆಪುಜಿ ಪ್ರಾಣಿಲೆಗ್ ಪೂರ ಬತ್ತನ ಈಗಲೂ ಎರಡು ಪಲರ್ ಉಂಡ ನಂಗೆ ಶೀತ ಅಂಡ ಮಸ್ತ್ ರಗಳೆ ವರ್ಷ ಗೊರನೆ ಹಾಪುನ ಅವುಲೆ ಹೆಂಗೆ ತಡಾರ ಆಪುಜಿ ರಡ್ಡ ಅಕ್ಸಿ ಬತ್ತಿ ಬಿಟ್ಟಿಗೆ ಹೆಂಗೆ ಶೀತ ಅದ ಕಾರಣ ಏನ ಪಂಡ ಕೋಡೆ ಶೀತ ಆರಂಜಿ ಕಾರಣ ಉಂಡು ಪರ್ಂದು ತಿಂತಾನೆ ನಾನು ಹೆಂಗೆ ಪರ್ಂದು ಅಷ್ಟು ಇಷ್ಟ ಅಂಚ ಒಂಜಿ ಎರಡು ಮೂರು ಜನ ಪರ್ಂದು ತಿಂದೆ ಇನ್ನು ಅಪ್ಪಗನೇ ಶೀತ ಹೆಂಗೆ ಅಂಚನೆ ಹಾಕ್ನ ನೀರು ಕಡಿಮೆ ಉಂಟು ಸುದಿಟ್ಟು ಆಜಿ ಸಳು ಉಂಟು ಮುಳ್ಳಿಂದ ಹೂಗೊಂಡು ಜಪ್ಪ ಉಂಟು ತಲ್ಪ ಉಂಟು ಆಜಿ ಸಲ್ದ ಹೂವುಂಡು ವೈನ ಸಲ್ದ ಯಾನಿನಿ ಜೀಗುಜ್ಜೆ ಕಜಿಪು ಮಲ್ತೊಂದಿಲ್ಲ ಅಂತ ಸುಕ್ಕದ ಲೆಕ್ಕ ಕಿಂಚ ಸಣ್ಣ ಮುರಿದಿವ ಅಂದೆ ಸಣ್ಣ ಸಣ್ಣ ಮುರಿದಿವ ನೋಡು ರಡ್ಡೆ ಜೀಗುಜ್ಜೆ ಮುರಿದೆ ಕೊಂಜಿ ಆಜಿ ಏಳದ ಮುಂಚಿ ಏಳು ಮುಂಚಿ ಮಾತ್ರದ ತಂದೆ ಆಜಿ ಏಳು ಕೊಂಜಿ ಚಮಚದ ಕೊತ್ತಂಬರಿ ಒಂಜಿ ಕಾಲು ಸ್ಪೂನ್ದಾದ ಸಾಸಿವೆ ಒಂಜಿ 10 ಮೆಂತೆ ಚೂರು ಜೀರಿಗೆ ಚೂರು ಪುಳಿ ಬೊಕ್ಕ ಬೇವ್ರ ಸೊಪ್ಪು ಬೊಕ್ಕ ಮುಲ್ಪ ಒಂಜಿ ಅರ್ಧ ಟೊಮೆಟೊ ಒಂಜಿ ಐತೆ ಅರ್ಧ ನೀರುಳ್ಳಿ ಒಂಜಿ ಅರ್ಧ ತಾರಾಯಿ ಒಂಜಿ ತಾರಾಯ್ದ ಅರ್ಧ ಗಡಿ ತಾರಾಯ್ದ ಎಣ್ಣೆ ಸುರುಕು ಮಸಾಲೆ ಪೊತ್ತೋನ್ಗ ಚೂರು ಎಣ್ಣೆ ಪಾಡ್ವೆ ಎಣ್ಣೆ ಬೆಚ್ಚ ಬತ್ತಂಡು ಮುಂಚಿ ಪಾಡ್ಗ ಸಾರ್ಲ ಮಲ್ಪೇರು ಪದಿಂಜಿ ಮತ್ತು ಪಾಡ್ದು ಚೀಗುಜ್ಜೆ ಅವಲ ಸೂಪರ್ ಹಾಕೊಂಡು
ಮಸಾಲೆನ ಪೂರ ಒರೋಣೆ ಪಾಡ್ಗ ಪಾಡ್ದು ಫ್ರೈ ಮಲ್ಪುಗ ಸುಕ್ಕದೆಲ್ಲಕ ಮಲ್ತಿಂದಲ್ಲ ಸೋಕ್ ಹಾಕೊಂಡು ಬೇರು ಸೊಪ್ಪು ನೀರುಳ್ಳಿ ಟೊಮೆಟೊ ಅವಕ್ಕೆ ಪಾಡ್ದು ಫ್ರೈ ಮಲ್ಪುಗ ಮೂರನೇರ ಮಲ್ತಿದ್ದೆ ಇಂದು 2ನೇ ಸರಿ ಮಲ್ಪನೆ ನೀನು ಫ್ರೈ ಆಂಡು ನೀನು ಒಂಜಿ ಪ್ಲೇಟ್ಗೆ ದೆಪ್ಪುಗ ಅವಕ್ಕೆ ಬಾಣಲೆಗೆ ತಾರಾಯಿ ಪಾಡ್ದು ಪೊತ್ತು ದಿವನ್ಗ ಒಂಚೂರು ಪೊಪ್ಪುಗ ಒಂಚೂರು ಮಂಜಲ್ದ ಪುಡಿ ಪಾಡ್ಗ ಪಾಡ್ದು ಚೂರು ಪೊಪ್ಪುಗ ಪೊತ್ತುದು ಬನಾಲಡೆ ಬುಡ್ಕ ಗ್ಯಾಸ್ ಆಫ್ ಮಲ್ಪುಗ ಅಡೆ ಒಳ್ಳೆಪ್ಪ ಒಂಚೂರು ಪುಲಿದೆ ತೊಂಡೆ ಅರ್ಧ ಟೊಮೆಟೊ ಪಾಡ್ದೆತ್ತ ಬೊಕ್ಕ ಅಂಜಿ ಅರ್ಧ ಬುಕ್ಕ ನೆಕ್ ಮಲ್ಪ ಪಾಡ್ರಂಡು ಅವಕ್ಕೆ ಮಿಕ್ಸಿ ಜಾರ್ಗೆ ಮಸಾಲೆನ ಪಾಡ್ದು ಚೂರು ನೀರು ಮೈಪುಗ ಅದು ಗ್ರೈಂಡ್ ಮಲ್ಪುಗ ಮಾಮೂಲು ಒಗ್ಗರಣೆಗೆ ಖಾರದೆಣ್ಣೆ ಸಾಸಿವೆ ಬೇವು ಸೊಪ್ಪು ಅರ್ಧ ಒಂಜಿ ನೀರುಳ್ಳಿ ಅರ್ಧ ಟೊಮೆಟೊ ದೆಪ್ಪಂದೆ ಮಸಾಲೆ ಗ್ರೈಂಡ್ ಮಲ್ತಾಂಡು ಖಾರ ಎಲ್ಲ ಪೊತ್ತು ದೀವಂದೆ ಗ್ಯಾಸ್ ಆನ್ ಮಲ್ತ್ ಬನಲ ದಿಯೆ ತಾರಾಯಿ ಪೊತ್ತುದನ ಬನಲನೆ ದಿಯೆ ದೆಕ್ಕಿಜಿ ಒಂದು ತಾರದೆಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಂಡು ಸಾಸಿವೆ ಪಾಡ್ಗ ನೀರುಳ್ಳಿ ಬೇವು ಸೊಪ್ಪು ಪಾಡಿ ಅವು ಸ್ಕಿಪ್ ಆದ ಅಂತ ಫ್ರೈ ಆವಡು ಟೊಮೆಟೊ ಪಾಡ್ಗ ಟೊಮೆಟೊ ಪಾಡ್ದು ಫ್ರೈ ಮಲ್ಪುಗ ಫ್ರೈ ಆಂಡು ಮತ್ತು ಕಡತ್ತಿನ ಮಸಾಲೆನ ಪಾಡ್ದು ಒಂಚೂರು ಎಣ್ಣೆಡು ಫ್ರೈ ಆವಡವುಲ ನೀರಿತ್ತ ಪಾಡ್ನ ಬೊರ್ಚಿ ಮತ್ತು ಮಿಕ್ಸಿ ಜಾರ್ಗಂತ ನೀರು ಪಾಡ್ದು ತುರಂತದ ಎಣ್ಣೆ ಪಾಡ್ಗ ಒಂಜಿ 2.5 ಗ್ಲಾಸ್ ದಾಟ ನೀರು ಪಾಡ್ಯಾನು ಜಾಸ್ತಿ ಬೋಡ್ನಿಜ್ಜಿದೆ ಪಂಡ ಜೀಗುಜ್ಜೆ ಬೇಗ ಬೇಯ್ಪುಂಡು ರುಚಿಗೆ ಬೋಡಿನ ತುಪ್ಪು ಪಾಡ್ಗ ಜೀಗುಜ್ಜೆ ಪಾಡ್ಗ ಜೀಗುಜ್ಜೆ ಬೇಯಿನಾಗ ಸರಿ ಹಾಕ್ಲಿ ನೀರು ಕಡಿಮೆ ಆಜುಂಡು ಈತ ನೀರು ಉಂಡಿತ್ತೆ ಜೀಗುಜ್ಜೆ ಬೇಯ್ತದನ ಸರಿ ಹಾಕೊಂಡು ಮುಚ್ಚಲ ಮುಚ್ಚಿದು ಹುಡುಕ ಕುದಿಯೋನುಂಡು ನನ್ನಲಂತೆ ಆಚೋಡು ನೀರು ಮತ್ತು ಗ್ರೇವಿ ಅಂತ ಆಜಿಂಡು ತಾರಾಯಿ ಪಾಡ್ದು ಮಿಕ್ಸ್ ಮಲ್ಪುಗ
ನಾನು ಗ್ಯಾಸ್ ಆಫ್ ಮಲ್ಪುಗ. ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತ್ರೆಗಳೆಡ್ಡಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.